ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/5/24 ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕ್ಲಿನ ಸುಧಾರಣೆ ಮಲ್ತೊಂಡ್ರೆ ಗಮನ ಕೊರ್ಲೆ ದೈವಿ ಗುಣ ಧಾರಣೆ ಮಲ್ಪಲೆ ಬಾಬಾ ಏಪಲ ಏರ್ನ ಮಿತ್ತಲ ಬೇಜಾರು ಮಲ್ತೊನು ಜೇರು ಶಿಕ್ಷಣ ಕೊರ್ಪೆರು ಇಂದೆಟ್ಟು ಪೋಡಿನ ಪಾತೆರೆಜ್ಜಿ. ಪ್ರಶ್ನೆ: ಜೋಕ್ಲೆಗ್ ಒಂಜಿ ಸ್ಮೃತಿ ಇತ್ತಂದ ಸಮಯನು ವ್ಯರ್ಥ ಮಲ್ಪುಜೇರು. ಉತ್ತರ: ಇಂದು ಸಂಗಮಯುಗದ ಸಮಯವಾದುಂಡು ಮಸ್ತ್ ಮಲ್ಲಲ ಆಟ ರೀತಿಕ್ಕದಿಂಡು ಬಾಬಾ ಎಂಕ್ಲಿನ ವಜ್ರ ಸಮಾನ ದೇವತೆಯಾದ ಮಲ್ತೊಂದುಲ್ಲೇರು. ಈ ಸ್ಮೃತಿ ಪುನಗ ಏಪಲ ಸಹ ಸಮಯನು ವ್ಯರ್ಥ ಮಲ್ಪುಜೇರು. ಈ ಜ್ಞಾನ ಆದಾಯದ ಮೂಲ ಆಧಾರವಾದುಂಡು. ಆಯ್ನಿರ್ದವರ ವಿದ್ಯೆನಿ ಏಪಲ ತಪ್ಪಾಯಿರಬಲ್ಲಿ ಮಾಯೆ ದೇಹಾಭಿಮಾನುಡು ಕಣಯರೆ ಕಷ್ಟ ಮಲ್ಪುಂಡು ಆಂಡ ನಿಖಿಲ್ ನಾವು ಡೈರೆಕ್ಟ್ ಬಾಬನೊಟ್ಟಿಗೆ ಯೋಗ ಉಪ್ಪುನಗ ಸಮಯ ಸಫಲಾಪುಂಡು. ಓಂ ಶಾಂತಿ. ಜೋಕ್ಲೆಗ್ ಬೇರು ಅಪ್ಪಾದುಲ್ಲೇರು ಪಂದು ತೇರಿದುಂಡು. ಇಂದೆಟ್ಟು ಪೋಡಿನ ಪಾತೆರೆಜ್ಜಿ ಓವೇ ಶಾಪ ಅತ್ತಂಡ ಕೋಪ ಮಲ್ಪನಂಚಿನ ಓವೇ ಸಾಧು ಮಹಾತ್ಮರಿಜ್ಜೇರು. ಗುರು ಇಂಚಿನಕ್ಲೆಡ ಮಸ್ತ್ ಕೋಪ ಒಪ್ಪುಂಡು. ಆಯ್ನಿರ್ದವರ ಮನುಷ್ಯರು ಅಕ್ಲಡ ಶಾಪ ಕೊರ್ಪೆರು ಪಂದು ಪೋಡಿವೆರು. ಮುಲ್ಪ ಅಂಚಿನ ಪಾತೆರೆಜ್ಜಿ ಜೋಕುಲು ಏಪೊಗಲ ಪೋಡಿನ ಅವಶ್ಯಕತೆ ಇಜ್ಜಿ ಸ್ವಯಂ ಚಂಚಲ ಆಪುನಕಲು ಬಾಬನೊಟ್ಟಿಗೆ ಪೋಡಿವೆರು. ಲೌಕಿಕ ಬಾಬಾ ಅಂತೂ ಕೋಪ ಮಲ್ತೊನೇರು. ಮುಲ್ಪ ಬಾಬಾ ಏಪೊಗಲ ಕೋಪ ಮಲ್ತೊನಿಜಿರು ಕೇವಲ ಬಾಬನ ನೆನಪು ಮಲ್ಪಂದೆತ್ತನ ವಿಕರ್ಮ ವಿನಾಶ ಆಪುಜಿ ಪಂದು ತೆರಿಪವೆರು. ಇಂದೆರ್ದು ನಿಖಲ್ನ ಜನ್ಮ ಜನ್ಮಾಂತರಗು ನಷ್ಟ ಮಲ್ಪರು ಪಂದು ದುಂಬು ಅಂಡಲ ಸುಧಾರಣೆ ಆವಡು ಪಂದು ಬಾಬಾ ತೆರಿಪವೆರು. ಆಂಡ ಬಾಬಾ ಬೇಜಾರು ಮಲ್ಪವೆರು ಪಂದು ತೆರಿಯೋನರ ಬಲ್ಲಿ. ಬಾಬಾ ಅಂತೂ ನಿಕ್ಲೆನು ಸುಧಾರಣೆ ಮಲ್ತೊಂಡ್ರೆ ನೆನಪದ ಯಾತ್ರೆದ ಕಡೆ ಗಮನ ಕೊರಡು ಪಂದು ತೆರಿಪವೆರು. ಜೊತೆ ಜೊತೆ ಚಕ್ರನು ಬುದ್ಧಿ ರುದಿವೊನ್ಲೆ ದೈವಿ ಗುಣನು ಧಾರಣೆ ಮಲ್ಪಲೆ ನೆನಪು ಮುಲ್ಪ ಮುಖ್ಯವಾದುಂಡು. ಒರಿದಿನ ಚಕ್ರದ ಜ್ಞಾನದ ಮಸ್ತು ಸರಳವಾದುಂಡು. ಜ್ಞಾನ ಆದಾಯದ ಮೂಲವಾದುಂಡು. ಅಂಡ ಐತ ಜೊತೆ ದೈವಿ ಗುಣನು ಧಾರಣೆ ಮಲ್ಪೊಡಾಪುನು. ಈ ಸಮಯಡು ಪೂರ್ತಿ ಅಸುರಿ ಗುಣಕುಲುಂಡು. ಎಲ್ಲಿಯ ಜೋಕ್ಲೆಡ್ಲ ಸಹ ಅಸುರಿ ಗುಣಕುಲುಪುಂಡು. ಅಂಡ ಅಕ್ಲೆನ್ ಏಪಲ ಆಕೆರಬಲ್ಲಿ ನಲ್ಲ ಅಸುರಿ ಗುಣಕುಲೆನು ಕಲ್ಪವೆರು ನಲ್ಲ ಅಸುರಿ ಗುಣಕುಲೆನು ಕಲ್ಪುವೆರು. ಅಲ್ಪ ಸತ್ಯೋಗುಟ್ಟು ಕಲ್ಪುನ ಪಾತೆರೆಜ್ಜಿ ಮುಲ್ಪ ಅಪ್ಪ ಅಮ್ಮರ್ದು ಜೋಕುಲು ಮಾತೆಲ್ಲ ಕಲ್ಪುವೆರು. ಬಾಬಾ ಬಡವರ್ನ ಪಾತೆರನು ಪನ್ಪೆರು. ಶ್ರೀಮಂತರಿಗಾದು ಸ್ವರ್ಗ ಮುಲ್ಪನೆ ಉಂಡು. ಅಕ್ಲೆಗ್ ಜ್ಞಾನದ ಅವಶ್ಯಕತೆ ಇಜ್ಜಿ ಇಂದು ವಿದ್ಯೆಯಾದುಂಡು. ಸುಧಾರಣೆ ಮಲ್ಪೆರೆ ಕಲ್ಪೆರೆ ಶಿಕ್ಷಕರು ಬೋಡಾಪುಂಡು. ಬಾಬಾ ಬಡವರ್ನ ಪಾತೆರನು ಪನ್ಪೆರು. ಎಂಚಿನ ಸ್ಥಿತಿ ಆದು ಬುಡ್ತುಂಡು. ಎಂಚ ಜೋಕುಲು ಹಾಳಾದು ಬಿಡ್ಪೇರು. ಅಪ್ಪ ಅಮ್ಮನ ಮಾತೆರ್ಲ ತಗೊಂದುಪ್ಪೇರು. ಐದು ಪಕ್ಕ ಎಲ್ಲಿಯ ವಯಸ್ಸಿದಾಕುಲೆ ಹಾಳಾದು ಬಿಡ್ಪೇರು. ಈ ಆತ್ಮಿಕ ಬಾಬಾ ಯಾನು ಬಡವರ್ನ ಬಂಧುವಾದುಲ್ಲೆ ಪಂದು ಪನ್ಪೇರು. ಅಕ್ಕಲು ಈ ಪ್ರಪಂಚದ ಗತಿ ಎಂಚಿನಾದುಂಡು ಪಂದು ತೆರಿಪವೆರು. ತಮೋ ಪ್ರಧಾನ ಪ್ರಪಂಚವಾದುಂಡು. ತಮೋ ಪ್ರಧಾನತ್ವಕ್ಕುಲ ಒಂಜಿ ಮಿತಿ ಇತ್ತುಂಡತೆ 1250 ವರ್ಷಲು ಕಲಿಯುಗಪ್ಪುಂಡು. ಒಂಜಿ ದಿನಲ ಹೆಚ್ಚು ಕಡಿಮೆ ಆದುಪ್ಪುಜಿ ಏಪ ಪೂರ್ಣ ತಮೋ ಪ್ರಧಾನ ಆದು ಪುನಃ ಅಪಗ ಬಾಬಾ ಬರೋಡಾಪುನು. ಯಾನು ನಾಟಕದ ಅನುಸಾರ ಬಂಧಿತ ಆದುಲ್ಲೆ ಬಾಬಾ ತೆರಿಪೇರು. ಯಾನು ಬರೋಡಾಪುಂಡು ಸುರುಟು ಏತೊಂಜಿ ಜನ ಬಡವೇರು ಬತ್ತೇರು ಶ್ರೀಮಂತೆರ್ಲ ಬತ್ತೇರು. ಆಂಡ ರಡ್ಡು ಜನಲ ಜೊತೆಟೇ ಕುಲ್ಲೊಂದಿತ್ತೇರು. ಮಲ್ಲ ಮಲ್ಲ ಇಲ್ಲಲ್ದ ಪೊಣ್ಣು ಜೋಕುಲು ಪಾರು ಬತ್ತೇರು. ಆಂಡ ಎಂಚಿನಲ ಕನಾಯಿಜಂಡು ಆಂಡ ಏತೊಂಜಿ ತೊಂದರೆ ಆಂಡು ನಾಟಕಡು ಎಂಚಿನ ಆವಡಿತ್ತುನೋ ಅವು ಆಂಡು ಈ ರೀತಿ ಆವಂಡು ಪಂದು ಯೋಚನೆಲ ಮಲ್ತಿಜ್ಜಂಡು. ಬಾಬಾ ಎಂಚಿನ ನಡಪುಂಡು ಪಂದು ಆಶ್ಚರ್ಯಪಡುಲೇರು. ಮೊಕಲ್ನ ಚರಿತ್ರೆ ಮಸ್ತ್ ವಿಚಿತ್ರವಾದಿತ್ತುಂಡು. ಇಂದು ಸಹ ನಾಟಕಡು ನೋಂದಣಿಯಾದುಂಡು. ಬಾಬಾ ಮಾತೆರೆಗಳು ಎಂಕುಲು ಜ್ಞಾನ ಅಮೃತನು ಕೊರ್ರೆ ಪೋಪ ಪಂದು ಅತನ ಪರ್ಪೆರೆ ಪೋಪೆ ಪಂದು ಪತ್ರನು ಬರೆಪ ಒಂದು ಬರ್ರೆ ಪನ್ಪೇರು. ಅಪಗ ಅಕಲ್ನ ಪತಿಯರು ವಿದೇಶರದು ಪಿರ ತಿರುಗಿದು ಬತ್ತು ಬಿಡ್ಪೇರು. ಅಕಲು ವಿಶ್ವನು ಬೋಡು ಪಂದು ಕೆನೊಂದಿತ್ತೇರು. ಮೊಕಲು ಎಂಕುಲು ಜ್ಞಾನ ಅಮೃತನು ಪರಂದುಲ್ಲ ವಿಶ್ವನು ಕೊರ್ರೆ ಎಂಚ ಸಾಧ್ಯ ಪಂದು ಪನೊಂದಿತ್ತೇರು. ಇನ್ನೆಂತ ಬಗ್ಗೆ ಒಂಜಿ ಪದ್ಯಲ ಸಹ ಉಂಡು. ಇನ್ನೇನೆ ಚರಿತ್ರೆ ಪಂದು ಪನೊಡಾಪುಂಡು. ಶಾಸ್ತ್ರೋಡು ಕೃಷ್ಣನ ಚರಿತ್ರೆನ ಬರೆತೇರು. ಕೃಷ್ಣಗ ಆ ರೀತಿ ಪಾತೆರಲು ಪೆರೆ ಸಾಧ್ಯಜ್ಜಿ. ಇನ್ನು ಮಾತ ಪಾತೆರಲು ನಾಟಕದ ನಿಗದಿಯಾದುಂಡು. ನಾಟಕಡು ಇನ್ನು ಮಾತಲ ನಡಪುಂಡು. ಹಾಸ್ಯ ಅಂಚಿನವಲುಪ್ಪುಂಡು. ಮುಲ್ಪ ರಡ್ಡು ಜನ ಅಪ್ಪನ ಕುಲ್ಲ ತೆರಿಪವೆರು. ಎಂಕುಲ್ದ ಆಲ ಮಲ್ಪುಜ ಇಂದು ಮಾತಲ ನಾಟಕಡು ಗೊಬ್ಬು ನಡತೊಂದುಂಡು. ಎಲ್ಲೆಲ್ಲಿಯ ಜೋಕುಲ ಸಹ ಬತ್ತು ಬಿಡ್ತೇರು. ಇತ್ತೆ ಅಕಲು ಮಾತೆರ್ಲ ಏತೊಂಜಿ ಮಲ್ಲಕುಲಾದು ಬಿಡ್ತೇರು. ಜೋಕುಲಿಗೆ ಮಾತ ಏತೊಂಜಿ ಆಶ್ಚರ್ಯವಾಯಿನ ಪುದರ್ನು ಸಂದೇಶಿ ಪುತ್ರ ಇರ್ದೆತೊಂದು ಬತ್ತೇರು. ಆ ಪುದರ್ನು ಪಡೆಪುನಕುಲ್ಲ ಸಹ ಪಿದರ್ದೆ ಪೋಯಿರು. ಅಕ್ಲನ ಪುದರ್ ಇನಿ ಇಜ್ಜಂದ್ಲೆ ಕಾಂಡು ಕುಡ ಅಕ್ಲೆಗ್ ತಮ್ಮ ಪರತ್ತು ಪುದರ್ನೆ ಲೆಪ್ಪೊಡಾಂಡು.
ಐನೇರದವರ ಬ್ರಾಹ್ಮಣರನ್ನ ಮಾಲೆಯನ್ನು ಮಲ್ಪುಜೇರು. ನಿಖಿಲ್ನ ಕೈತಲ್ಲಿ ಇಂಚಿನಲ ಇಜ್ಜಿ ಸುರುಕು ನಿಕುಲು ಮಾಲೆನು ಜಪ ಮಲ್ತೊಂದಿತ್ತರು. ಇತ್ತೆ ನಿಕುಲು ಮಾಲೆದ ಮಣಿಯಾಪರು ಅಲ್ಪ ಭಕ್ತಿ ಇಪ್ಪುಜಿ ಇಂದು ತೆರಿವುನಂಚಿನ ಜ್ಞಾನವಾದುಂಡು. ಒಂಜಿ ಸೆಕೆಂಡದ ಜ್ಞಾನವಾದುಂಡು ಕೂಡ ಆಕಲಿಗೆ ಅರೆಗೆ ಜ್ಞಾನ ಸಾಗರ ಪಂದು ಲೆಪ್ಪೊಡಾಪುನು. ಇಡೀ ಸಾಗರನು ಶಾಹಿಯಾದ ಮಲ್ತೊಂದು ಪದ್ಯನು ಕಾಡನು ಲೇಖನಿಯಾದ ಮಲ್ತೊಂಡಲ ಪೂರ್ಣಾದು ಪುಜಿ ಪಂದು ಪನ್ಪೇರು. ಕೂಡ ಅವು ಒಂಜಿ ಸೆಕೆಂಡದ ಪಾತೆರಾದುಂಡು. ಬಾಬನು ತೆರಿಯುಂಡದ ರಾಜ್ಯ ಭಾಗ್ಯ ತಿಕ್ಕೊಡಾಪುನು. ಇಂಚ ಸ್ಥಿತಿನಿ ಜಮ ಮಲ್ತೊಂದು ಪತ್ತಿ ತೇರದ ಪಾವನೆಯರ ಪರಿಶ್ರಮ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೇರು ನಿಖಿಲಿನ ಆತ್ಮ ಪಂದು ತೇರಿದ ನಿಖಿಲಿನ ಬೇಹದ್ದದ ಬಾಬಾಯನ ಏನನ್ನು ನೆನಪು ಮಲ್ಪುಲೆ. ಇಂದೇಟೆ ಪರಿಶ್ರಮ ಉಂಡು. ಕರ್ಮನು ಮಲ್ಪುನಂಚಿನ ಶಿಕ್ಷಕಾದುಪ್ಪುನಗ ಒಂಜಿ ವೇಳೆ ಏರ್ನ ಅದೃಷ್ಟಡು ಇಜ್ಜಿ ಬಂದಿತ್ತಂದ್ರೆ ಇಂಚಿನ ಮಲ್ಪೇರು. ಶಿಕ್ಷಕಂತ ಓದವೇರು ಲಂಚ ದೆತ್ತೊಂದು ಉತ್ತೀರ್ಣ ಮಲ್ತು ಬುಡ್ಪೇರು ಪಂದು ತಿರಿಯೋನುಚ್ಚಿ. ಮುಲ್ಪ ಬಾಪ್ತಾದ ರಡ್ಜನ್ಲ ಒಟ್ಟಿಗೆ ಉಳ್ಳೇರು ಪಂದು ಜೋಕ್ಲಿಗೆ ತೆರಿದಂಡು. ಬಾಪ್ತಾದನ ಬುದ್ಧರನ್ನು ಮಸ್ತ್ ಪತ್ರೋನು ಜೋಕುಲು ಬರಪೇರು. ಶಿವಬಾಬಾ ಕ್ಯಾರ ಪ್ರಜಾಪಿತ ಬ್ರಹ್ಮ ಬಾಬಾರ್ದು ಬ್ರಹ್ಮನ ಮೂಲಕ ಆಸ್ತಿನ ದೆತ್ತೊಣೇರು. ತ್ರಿಮೂರ್ತಿಲೆಡ ಬ್ರಹ್ಮರ್ದು ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಬ್ರಹ್ಮಗ್ ಕ್ರಿಯೇಟರ್ ಪಂದು ಪನ್ಪುಜೇರು. ಬೇಹದ್ದದ ರಚಯಿತ ಅಂತೂ ಆ ಬಾಬಾ ಆದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮಲ ಸಹ ಬೇಹದ್ದದ ಆದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮ ಉಪ್ಪನಗ ಮಸ್ತ್ ಪ್ರಜೆಕುಲಾಪೇರು. ಮಹಾತೆರ್ಲ ಸಹ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದು ಪನ್ಪೇರು. ಆರು ಸರ್ವ ಆತ್ಮರಿಗಳ ಬಾಬಾ ಆದುಲ್ಲೇರು. ಆತ್ಮ ಮಹಾತೆರ್ಲ ಸಹೋದರ ಆದುಲ್ಲೇರು. 5 ಬೊಕ್ಕ ಸಹೋದರ ಸಹೋದರಿಯರಪ್ಪೇರು. ಪ್ರಜಾಪಿತ ಬ್ರಹ್ಮ ಬೇಹದ್ದದ ವೃಕ್ಷದ ಮುಖ್ಯಸ್ಥ ಆದುಲ್ಲೇರು. ಎಂಚ ವಂಶ ವೃಕ್ಷ ಉಪ್ಪುನತೆ ಇಂದು ಬೇಹದ್ದದ ವೃಕ್ಷವಾದುಂಡು. ಆದಮ್ ಅಂಚನೆ ಬೇಬಿ ಆಡಮ್ ಅಂಚನೆ ಈವು ಪಂದು ಏರೆಗ್ ಪನ್ಪೇರು. ಬ್ರಹ್ಮ ಸರಸ್ವತಿಗೆ ಪನ್ಪೇರು. ಇತ್ತೆ ವೃಕ್ಷ ಅಂತೂ ಮಸ್ತ್ ಮಲ್ಲ ಆದು ಬರ್ತುಂಡು. ಇಡೀ ವೃಕ್ಷ ಪರತಾದು ಬರ್ತುಂಡು. 5 ಬೊಕ್ಕ ಪೊಸ ವೃಕ್ಷ ಬೋಡಾಪುನು. ಇನ್ನೇನು ವಿಭಿನ್ನ ವೃಕ್ಷದ ಧರ್ಮದ ವೃಕ್ಷವಾದುಂಡು ಪಂದು ಪನೊಡಾಪುನು. ವಿಭಿನ್ನ ಲಕ್ಷಣೆತ್ತಿನಾದುಂಡು. ಒಂಜಿ ಕುಡಂಜೆನು ಹೋಲಿಕೆ ಮಲ್ಪುಜಿ. ಪ್ರತಿಯೊರನ ಚಟುವಟಿಕೆ ಪಾತ್ರ ಬುಕ್ಕೊರಿಯನನು ಹೋಲಿಕೆ ಆಪುಜಿ. ಇಂದು ಮಸ್ತ್ ಗುಹ್ಯವೈನ ಪಾತೆರಾದುಂಡು. ಸಂಕುಚಿತ ಬುದ್ಧಿ ತಿನ್ನಕುಲು ಇಂದೇನು ತೆರಿವಂಟ್ರೆ ಆಪುಜಿ. ಮಸ್ತ್ ಕಷ್ಟ ಉಂಡು. ಎಂಕ್ಲ ಆತ್ಮ ಮಸ್ತ್ ಸೂಕ್ಷ್ಮ ಬಿಂದು ಆದುಲ್ಲ. ಪರಮಪಿತ ಪರಮಾತ್ಮಲ ಸಹ ಅತಿ ಸೂಕ್ಷ್ಮ ಬಿಂದು ಆದುಲ್ಲೇರು. ಆರು ಮೊಕಲ ಬೇರ್ನ ಕೈತಲ್ ಬತ್ತು ಕುಳ್ಳೇರು. ಆತ್ಮ ಇಲ್ಯವು ಮಲ್ಲವು ಒಪ್ಪುಜಿ. ಬಾಪ್ತಾದ ಜೊತೆ ಉಪ್ಪುನ ಪಾತ್ರ ಏತೊಂಜಿ ಅದ್ಭುತವಾದುಂಡು. ಬಾಬಾ ಮಸ್ತ್ ಮಲ್ಲ ಅನುಭವಿ ರಥನು ದೆತೊಂದೇರು. ಸ್ವಯಂ ಬಾಬಾ ತೆರಿಪೇರು ಇಂದು ಭಾಗ್ಯಶಾಲಿ ರಥವಾದುಂಡು. ಈ ಅತ್ತಂಡ ರಥಡು ಆತ್ಮ ಕುಳ್ದುಂಡು. ಎಂಕುಲು ಇಂಚಿನ ಬಾಬಾಗ್ ಬಾಡಿಗೆದ ಮೇರೆಗ್ ಎಂಕುಲ ರಥನು ಕೊರುಪುನಾದುಂಡು ದಾದಂದು ತೆರಿವರು. ಐನೇರದವರ ಮೇರಿನ ಭಾಗ್ಯಶಾಲಿ ರಥ ಪಂದು ಲೆಪ್ಪೊಡಾಪುಂಡು. ಏರಡ ಬಾಬಾ ಕುಳ್ದು ಜೋಕ್ಲೆನು ವಜ್ರ ಸಮಾನ ದೇವತೆಯಾದ ಮಲ್ಪೇರು. ಸುರುಕು ನಿಕುಲು ಸಹ ತೆರಿಯೊಂದಿಜ್ಜಂಡು ಸಂಪೂರ್ಣ ತುಚ್ಛ ಬುದ್ಧಿದಕ್ಲಾದಿತ್ತರು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಕೂಡ ಉತ್ತಮ ಪುರುಷರಾದು ಮಲ್ಪೊಡಾಪುಂಡು. ಸಮಯನು ವ್ಯರ್ಥ ಮಲ್ಪೆರ ಬಲ್ಲಿ. ಶಾಲೆಡು ಸಮಯನು ವ್ಯರ್ಥ ಮಲ್ಪನಕಲು ಅನುತ್ತೀರ್ಣ ಆಪೇರು. ಬಾಬಾ ನಿಕಲಿಗೆ ಮಸ್ತ್ ಮಲ್ಲ ಲಾಟರಿ ಕೊಡ್ತೇರು. ಏರಾಂಡಲ ರಾಜನ ಇಲ್ಲಲು ಜನ್ಮ ಪಡೆಯರಡ ಅವು ಅಕಲಿಗೆ ಲಾಟರಿ ತಿಕ್ಕಿಲಕ ಬಡವರಾದಿತ್ತೆರಡ ಅಕಲಿಗೆ ಲಾಟರಿ ಬಂದು ಪನ್ಪೇರ್ದಾನೆ. ಇದು ಮಸ್ತ್ ಮಲ್ಲ ಶ್ರೇಷ್ಠ ಲಾಟರಿ ಆದುಂಡು. ಇಂದಿಟ್ಟು ಸಮಯ ವ್ಯರ್ಥ ಮಲ್ಪೆರ ಬಲ್ಲಿ. ಮಾಯದ ಬಾಕ್ಸಿಂಗ್ ಆದುಂಡು ಪಂದು ಬಾಬಾ ತೆರಿಯೊಂದೇರು. ಪದೇ ಮಾಯೆ ದೇಹಾಭಿಮಾನದ ಬಾಕ್ಸಿಂಗ್ ಕನಪುಂಡು. ನಿಕಲ್ನ ಡೈರೆಕ್ಟ್ ಸಂಬಂಧ ಬಾಬನ ಜೊತೆ ಉಂಡು. ಎದುರುಡು ಕುಲ್ದುಲ್ಲರತ್ತೆ. ಐನೂರದವರ ಇಡೆಗ್ ನಾಟಕದ ಅನುಸಾರ ರಿಪ್ರಶಾಯರೆ ಬರ್ಪರು. ಯಾನ್ ನಿಕ್ಲಿಗೆ ಎಂಚಿನ ತೆರಿಪವೆ ಐನು ಧಾರಣೆ ಮಲ್ಪುಡು. ಈ ಜ್ಞಾನ ಇತ್ತೆ ಮಾತ್ರ ತಿಗುದುಂಡು. ಕೂಡ ಪ್ರಾಯಲವ ಪಾದು ಬುಡ್ಪುಂಡು. ಮಸ್ತ್ ಆತ್ಮ ಪಿರ ತಿರುಗುದು ಇಲ್ಲಗು ಪೋದು ಬುಡ್ಪೇರು. ಅರ್ಧ ಕಲ್ಪರ್ದು ಬೊಕ್ಕ ಭಕ್ತಿ ಮಾರ್ಗ ಶುರುವಾಪುಂಡು. ಅರ್ಧ ಕಲ್ಪರ್ದು ನಿಕ್ಲು ವೇದಶಾಸ್ತ್ರವನ್ನು ಓದೊಂದು ಭಕ್ತಿ ಮಲ್ತೊಂದು ಬೈದಾರು. ಇತ್ತೆ ಮೂಲ ಪಾತ್ರನು ತೆರಿಪದು ಕೊರಡಾಪುಂಡು. ಇತ್ತೆ ನಿಕುಲು ಬಾಬನು ನೆನಪು ಮಲ್ಪುನಿರ್ದವರ ನಿಕುಲ್ನ ಜನ್ಮ ಜನ್ಮಾಂತರದ ಪಾಪ ಭಸ್ಮ ಆಪುಂಡು. ಈ ಜ್ಞಾನ ಆದಾಯದ ಮೂಲವಾದುಂಡು. ಇಂದೇರ್ದು ನಿಕುಲು ಪದಮ ಭಾಗ್ಯಶಾಲಿ ಆದುಲ್ಲರು. ಸ್ವರ್ಗದ ಮಾಲೀಕ ಆದುಲ್ಲರು. ಅಲ್ಪ ಮಾತ ಪ್ರಕಾರದ ಸುಖ ಒಪ್ಪುಂಡು. ಬಾಬನ ನೆನಪು ಮಲ್ಪವೆರು. ಸ್ವರ್ಗಡು ನಿಕಲಿಗೆ ತುಂಜ ಅಪಾರ ಸುಖನು ಕೊರಡಾಪುಂಡು. ನಿಕುಲು ವಿಶ್ವದ ಮಾಲೀಕರಾದಿತ್ತದು ಮಾತೆರಲ್ಲ ಕಲೆ ಹೊಂದರು. ನಿಕುಲು ರಾವಣಗ ಗುಲಾಮ ಆದುಲ್ಲರು. ಇಂದು ರಾವಣರ ಅದ್ಭುತವೈನ ಗೊಬ್ಬು ಆದುಂಡು. ಇಂದು 5 ಬೊಕ್ಕಲ ನಡಪುಂಡು. ಇದು ಅನಾದಿ ಮಲ್ತಿನ ನಾಟಕವಾದುಂಡು. ಸ್ವರ್ಗಡು ನಿಕುಲು ಸದಾ ಆರೋಗ್ಯ ಐಶ್ವರ್ಯವಂತ ಆದುಲ್ಲರು. ಮುಲ್ಪ ಒಂಜಿ ಜನ್ಮಗಾದು ಮನುಷ್ಯರನ್ನು ಆರೋಗ್ಯವಂತ ಆದು ಮಲ್ಪೆರೆ ಏತೊಂಜಿ ಖರ್ಚು ಮಲ್ಪೇರು. ದೇವತೆಲು ಸದಾ ಆರೋಗ್ಯವಂತ ಆದುಪ್ಪೆರತ್ತೆ. ನಿಕುಲು ಇಡೆಗ್ ಸದಾ ಆರೋಗ್ಯವಂತಯರೇ ಬೈದರು. ಸರ್ವೇರ್ನ ಸದಾ ಆರೋಗ್ಯವಂತ ಆದು ಮಲ್ಪೆರ ಓರಿ ಬಾಬನ ವಿನಃ ಬೇತೆ ಏರೆಡ್ದಲ ಸಾಧ್ಯ ಇಜ್ಜಿ. ನಿಕುಲು ಇತ್ತೆ ಸರ್ವಗುಣ ಸಂಪನ್ನ ಆದುಲ್ಲರು. ಇತ್ತೆ ನಿಕುಲು ಸಂಗಮಯುಗತ್ತುಲ್ಲರು. ಬಾಬಾ ನಿಕಲೇನು ಹೊಸ ಪ್ರಪಂಚದ ಮಾಲೀಕ ಆದು ಮಲ್ತೊಂದುಲ್ಲೇರು.
ನಾಟಕದನುಸಾರವಾದ ಮಾತು ಓಡೆ ಮುಟ್ಟಗು ಬ್ರಾಹ್ಮಣರಾದ ಪೂಜಾರಿ ಆಡೆ ಮುಟ್ಟಗು ದೇವತೆಲ ಪೂಜಾರು ಓಡೆ ಮುಟ್ಟ ಪುರುಷೋತ್ತಮ ಸಂಗಮ ಕೊಟ್ಟು ಬಾಬರ್ದ ಪುರುಷೋತ್ತಮ ಬೈಜರಂದಿತ್ತನ್ನ ದೇವತೆಯರೇ ಆಪುಜರು ದೇವತೆಲು ಆರೆ ಸಾಧ್ಯಜ್ಜಿ ಎಡ್ಡ ವಿಷಯ ಇನಿ ಬಾಬಾ ಆತ್ಮಿಕ ಡ್ರಿಲ್ ಕಲ್ಪೆಯರು ಜ್ಞಾನವನ್ನು ಪಂಡೇರು ಜೋಕ್ಲಿಗೆ ಎಚ್ಚರಿಕೆಯನ್ನು ಕೊರಿಯರು ಆಲಸ್ಯ ಮಲ್ಪೊಚ್ಚಿ ಉಲ್ಟಾ ಸುಲ್ಟಾ ಪಾತ್ರೊಚ್ಚಿ ಶಾಂತಿ ದುಪ್ಪುಲಿ ಬೊಕ್ಕ ಬಾಬಾನ ನೆನಪು ಮಲ್ಪುಲೆ ಎಡ್ಡ ವಿಷಯ ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿಕರ್ಮ ವಿನಾಶ ಮಲ್ಪುಲೆ ಸ್ವಯಂನ ಸುಧಾರಣೆ ಮಲ್ತೊಂಡ್ರೆ ನೆನಪದ ಯಾತ್ರೆದ ಮಿತ್ತು ಪೂರ್ಣ ಗಮನ ಕೊರಡಾಪುಂಡು ದೈವಿ ಗುಣನು ಧಾರಣೆ ಮಲ್ಪೊಡಾಪುಂಡು ರಡ್ಡು ದೇವತೆಯರೇ ಸಂಗಮೆಗೊಟ್ಟು ಪುರುಷೋತ್ತಮಯರೇ ಪುರುಷಾರ್ಥ ಮಲ್ಪೊಡಾಪುಂಡು ಆಲಸ್ಯರು ತಮ್ಮ ಸಮಯನು ವ್ಯರ್ಥ ಮಲ್ಪೆರಪಲ್ಲಿ ವರದಾನ ಜ್ಞಾನದ ಶ್ರೇಷ್ಠ ಖಜಾನಿನ ಮಹಾದಾನಿಯಾದ ದಾನ ಮಲ್ಪನಂಚಿನ ಮಾಸ್ಟರ್ ಜ್ಞಾನ ಸಾಗರ ಭವ ಎಂಚ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರು ಎಂಚ ಮಾಸ್ಟರ್ ಜ್ಞಾನ ಸಾಗರ ಆದು ಬೇತಕ್ಲೆಗ್ ಜ್ಞಾನ ದಾನನು ಮಲ್ಪೇರು ಜ್ಞಾನದ ಏತು ಶ್ರೇಷ್ಠ ಖಜಾನೆ ನಿಕುಲು ಜೋಕುಲ್ನ ಕೈತಲುಂಡು ಅವೇ ಖಜಾನೆರ್ದು ಭರ್ಪೂರ ಆದು ನೆನಪದ ಅನುಭವದ್ದು ಬೇತಕ್ಲನ ಸೇವೆಯನ್ನು ಮಲ್ಪುಲೆ ಓ ಮಾತ ಖಜಾನೆ ತಿಕ್ಕಿದನು ಮಹಾದಾನಿಯಾದ ಐತ ದಾನ ಮಲ್ಪುಲೆ ದಯಪಂಡ ಈ ಖಜಾನೆ ಏತು ದಾನ ಮಲ್ಪರು ಅವು ಆತೆ ಹೆಚ್ಚ ಒಂದು ಪೋಪುಂಡು ಮಹಾದಾನಿ ಆಪನವು ಪಂಡ ಕೊರ್ಪುನತ್ತು ಬದಲಾದು ನಲ್ಲ ಹೆಚ್ಚಾದು ಜಿಂಜವನ್ನೆ ಸ್ಲೋಗನ್ ಜೀವನ್ ಮುಕ್ತಿದ ಜೊತೆ ದೇಹರದು ನ್ಯಾರ ವಿದೇಹಿಯಾದುಪ್ಪನವು ಇಂದು ಅದೊಂದು ಪುರುಷಾರ್ಥದ ಕಡೆತ ಸ್ಟೇಜ್ ಅಚ್ಚ ಓಂ ಶಾಂತಿ.